ಮಾತುಕಲೆಗಳ ನಮಸ್ಕಾರ. ಕಾತ್ಯಾಯಿನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಒಂದು ಚೌತಿದ ಸುರುತ ದಿನ ತಾನಿ ನಮ್ಮನ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮಧ್ವನಗರ ಮೂಡಬೆಟ್ಟು ನೆತ್ತ ಸುರುತ ದಿನ ತಾನಿ ಡ್ಯಾನ್ಸ್ ಇತ್ತಂದ್ರೆ ಸಾರ್ವಜನಿಕರಿಗೆ ಅದು ಡ್ಯಾನ್ಸ್ ಸ್ಥಳೀಯರಿಗೆ ಅದು ಅಂಚಾದ ನಮ್ಮನ ಕಾತ್ಯಾಯಿನಿ ಟ್ಯೂಷನ್ ಆಪುನು ಮಧ್ವನಗರಡು ಅಂಚಾದ ನಮ್ಮ ಟ್ಯೂಷನ್ದ ಜೋಕುಲ್ನ ಲೆಕ್ಕೊಡು ಟ್ಯೂಷನ್ದ ಲೆಕ್ಕೊಡು ಡ್ಯಾನ್ಸ್ ತೀದಿತ್ತ ಜೋಕುಲು ಎಂಚ ಪ್ರಾಕ್ಟೀಸ್ ಮಲ್ತೆರು ಎಂಚ ಪ್ರಿಪೇರ್ ಆಯರ್ ಪಂದು ಒಂದು ವೀಡಿಯೋಡುಂಡು ತೂಲೆ ಅಂಚನೆ ಜೋಕುಲು ಸ್ಟೇಜ್ಡ್ ಎಂಚ ಡ್ಯಾನ್ಸ್ ಮಲ್ತೆರು ಕೆಲವೊಂದು ಎಕ್ಸ್ಪೆಕ್ಟೇಷನ್ ಇತ್ತು ಎಂಕಲ್ನ ಮಸ್ತ್ ಪೊರ್ಲು ಡ್ಯಾನ್ಸ್ ಮಲ್ದೆರು ಅಂಚನೆ ನಿಕುಲ್ಲ ತೂಲೆ ಕಮೆಂಟ್ ಮನ್ಪುಲೆ ಜೋಕುಲು ಎಂಚ ಡ್ಯಾನ್ಸ್ ಮಲ್ತೆರು ಏನ ಪೂರ ಮಲ್ದೆರ್ ಪಂದ ಅಂಚನೆ ಚೌತಿದ ಬ್ಯಾಕ್ ಡೇನ ಪಿರೋದ ದಿನ ಏನ ಪೂರ ಗಮ್ಮತ್ ಮಲ್ದ ಆ ಪೂರ ಈ ವಿಡಿಯೋ ಪಾಡುವೆ ದಾದಪ್ಪನಾಗ ಟ್ಯೂಷನ್ ನಮ್ಮ 100% ಖಂಡಿತ ಓದವ ಆಯ್ತ ನಡುಟ್ಟು ಏನಪ್ಪ ಅನ್ಪೇರಿ ಈ ಅದರ್ ಆ್ಯಕ್ಟಿವಿಟೀಸ್ಲು ನಮ್ಮ ಇನ್ಕ್ಲೂಡ್ ಮಲ್ಪ ಚೌತಿದಾನಿ ನಮ್ಮ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ತೋದಿಪ್ಪನಾಗ ಪಿಲಿತ ಮಂಡೆ ಕಾಣತಿತ್ತೇರು. ಸೊ ಪಿಲಿತ ಮಂಡೆ ಕಾಣತಿದ್ದೆ ನಾವೇನು ಪಾಡ್ದು ಗಮ್ಮತ್ ಮಲ್ದಿತ್ತ ಒಂದು ಜೋಕ್ಲ ಆಫ್ಟರ್ ಮೇಕಪ್ ಅದು ರೆಡಿ ಆತೀನಿ ಎಂಕಲ್ನ ಮೇಕಪ್ ಮಲ್ದಿನಕಲು ಒಂಜಿ ಹಿತ ಏನ ಕಸಿನ್ ಅಂಚನೆ ಆರು ಟ್ಯೂಷನ್ ಕಲ್ಪರೆ ಬರ್ಪೇರು ಬೊಕೊಂಜಿ ಎನ್ನ ಅಕ್ಕ ಕೀರ್ತನ ಆರ್ಲ ಮೇಕಪ್ ಮಲ್ದೇರು ಇರುವೇರು ಮೇಕಪ್ ಮಲ್ತು ಜೋಕ್ಲೇನು ಭಾರಿ ಪೊರ್ಲು ಮಲ್ತದು ರೆಡಿ ಮಲ್ತು ಕೊರ್ತೇರು. ಆ ದಿನ ಎಂಕ್ ಇಪ್ಪರೆಗೆ ಆಯ್ಜಿ ತಾಯ್ಪನಗೆ ಯಾನು ಬೇತೆ ಪ್ರೋಗ್ರಾಮ್ ಪೋದಿತ್ತೆ ಆಂಡಲ ರಡ್ಡು ಜನ ಮಸ್ತ್ ಶೋಕ್ ಮಲ್ತು ಹ್ಯಾಂಡಲ್ ಮಲ್ದೇರು ಅಂಚನೆ ನಮಕ್ ಮೇಕಪ್ ಮಲ್ಪರೆ ಅವಕಾಶ ಕೋರಿ ನಂಚಿತ್ನ ಬೇಬಿ ದೊಡ್ಡ ಆ್ಯಂಡ್ ಫ್ಯಾಮಿಲಿ ಮೊಕ್ಲಿಗ್ಲ ಮಸ್ತ್ ಥ್ಯಾಂಕ್ಸ್. ಒಂದು ಗ್ರ್ಯಾಂಡ್ ಟ್ರಯಲ್ ಜೋಕುಲ್ನ ಅಂಚನೆ ಜೋಕುಲು ಸ್ಟೇಜ್ಡ್ ಎಂಚ ಮಲ್ತೇರು ಪಂದು ಒಂಜಿ ಲುಕ್ಕು ನಿಕ್ಲ ತೂದು ಬಲೆ. ಎಂಚ ಮಲ್ತೆರ್ ಪಂದ್ ಕಮೆಂಟ್ ಮಲ್ಪುಲೆ ಡ್ಯಾನ್ಸ್ ಅಂಚನೆ ಜೋಕ್ಲೆಗ್ ಫ್ರೀ ಇಪ್ಪನಗ ಎಂಕ್ಲು ಒಂಜಿ ಲಾಸ್ಟ್
3-4 ಡೇಸ್ ಕಲ್ಪ ಕೊಡ್ತೀನಿ. ಅಕ್ಲ ಹಾರ್ಡ್ ವರ್ಕ್ ಆದಿಪ್ಪಡು ಬೊಕ ಹಿತಾರು ಕಲ್ಪದಿನಿ ಅಂಚಾದ್ ಡ್ಯಾನ್ಸ್ ಮಸ್ತ್ ಖುಷಿ ಆಂಡ್ ಡ್ಯಾನ್ಸ್ ಮಾತಕ್ಲೆಗ್ಲ ತೂದು ಅಂಚನೆ ಕಲ್ಪದಿನರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಕಲ್ಪದಿನಾರ ಹಿತ ಅಂಚನೆ ಚಾನಲ್ ತೂದು ಲೈಕ್ ಮಂತುಂಡು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಜೋಕುಲು ಎಂಚ ಡ್ಯಾನ್ಸ್ ಮಲ್ದೆರ್ ಪಂದ್ ಕಮೆಂಟ್ ಪಾಡ್ಲೆ. ಅಂಚನೆ ಜೋಕ್ಲೆಗ್ ಪೂರಾ ವಿಷಯಡ್ಲ ನಿಕುಲು ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ವಿದ್ಯೆದ ಒಟ್ಟುಗು ಬೇತೆ ಆ್ಯಕ್ಟಿವಿಟೀಸ್ಲ ಅಕ್ಲೆನ ಇನ್ವಾಲ್ವ್ ಮಲ್ಪುಲೆ. ಅದಾಗ ಒಂಜಿ ಲೈಫ್ ಮಸ್ತ್ ಬ್ಯೂಟಿಫುಲ್ ಆಪುಂಡು ಆಂಡ ಅಕುಲು ಪೂರೈತೆಲ ವ್ಯಾಲ್ಯೂ ಕಲ್ಪೆರ್. ಧನ್ಯವಾದಗಳು. ನೆಕ್ಸ್ಟ್ ವಿಡಿಯೋ ತೆಕ್